Premier League. Comedy Premier League, Comedy Premier League. ಏಪ ಬೇಗ ಬರ್ರಿ ಬರ್ರಿ ಪಂಡಿದ್ ಖಾಲಿ ಗೋಡೆದ ನಡು ಟಿಯಾ ಅನ್ನೊಲ್ಲೆ ಏರ್ಲ ಬೈಜೀರು ಒಂದು ಜಡ್ಜಸ್ ಲಿಜ್ಜೀರು ಒಂಜಿ ಆಡಿಯನ್ಸ್ ಲಿಜ್ಜೀರು. ಓ ದೇವ, ಯಾನ್ ತಿರುಗುದು ಗೊಲ್ಲಿನ. ಹೇ ಹಾಯ್ ಶಶಿ ಅಣ್ಣ, ಯಾನ್ ಏರ್ ಗೊತ್ತಂಡಿ? ಗೆಸ್ ಮಲ್ಪಲೆಗೆ ಯಾನುಂಡತಿ? ಯಾನೊಂಜಿ ಆನಗ್ ಪೊನ್ನನ್ ಪೊನ್ನಗ ಆನನ್ ಸೆಟ್ ಮಲ್ತ್ ಕೊರ್ಪಿನ. ಓ ಅವತ್ತು ಚೆಕ್ ಯಾನುಂಡತಿ ಮದಿಮೇದ ಬ್ರೋಕರ್. ಹಾ, ಇಂದು ಎನ್ನ ಮಾಟಿ ಮೋನಿ ಇರ್ದಾನೆ ವಜ್ರಮುನಿ ಲೆಕ್ಕ ತೆಲಿಪುಲಿ ಬಗೊಂಡತಿ. ಯಾನುಂಡತಿ ಯಾನು ಏತ್ ಜನಕ್ಕೆ ಮಸ್ತಿ ಜನಕ್ಕೆ ಯಾನ್ ಪೊದು ಮಲ್ದೆ ಅಂದ್ ಸತ್ಯ ಪನ್ಪುನು. ಯಾನ್ ಸತ್ಯ ಪನ್ಪುನು, ಯಾನೊಲ್ಲ ಸುಳ್ಳು ಬಂಟ ಪೂರೆಲ್ಲ ಸೈವೇರು ಸತ್ಯ ಬಗೊಂಡತಿ. ಯಾನು ಏತ್ ಜನಕ್ಕೆ ಪೊದು ಮಲ್ದದೆ, ಒಂಜಿಲೆ ಫೇಲ್ ಆತು ಜಿಂದ. ಹಾ, that is the greatest Indianness of the ಯಾನ ಸ್ಪೆಷಾಲಿಟಿ. ಪಾಸ್ ಆತನಂತ ಬೋಡೆ. ಓ ಫೇಲ್ ಆಯ್ನ. ದಾದ ಬರ್ಪುನೆ ಸಾದಿ ಡಂಬಿ ಇತ್ತುಂಡ ಆಯಂಜಿ ಪಾಡ್ರಿ ಈರಂಜಿ ಐಕ ಬರ್ರೆ ಯಾನ ಒಂದು ಕುಲ್ಲೆರೆ. ದಾದ ವಿಷಯ ದಾದ? ಎನ್ನ ಗುರ್ತದಿಕ್ಕಿನಿ? ದಾನೆ ಗುರ್ತ ತಿಕ್ಕಂದೆ. ಏರು? ಓ ಈ ಉಮ್ಮ. ಎಂಕ್ ಎನ್ನ ಗುರ್ತದಿಕ್ಕಿಜಿ? ಆನಿ ಒಂಜಿ ಪೊದು ಮಲ್ತದಾರ, ತೆಂಕ್ ಪೊದು ಮಲ್ದಾರತೆ ಗೊತ್ತಿಜೆ ಮದ್ಮಾಲ್ದಿನ. ಅಂದ ನೇನ ಅವೇ ಬೆಲೆ ಮಲ್ಪುನು ಅಂದ್. ಎಂಚಿನ ಪೊದುಯೇ ಒಂಜಿ ಸೆಕ್. ದಾದಾಂಡಿ? ಸೆಕ್ ಎಂಕ್ ಸತ್ಯ ಅನ್ಪೆ ಐನ್ ಆಲೆ ರಾವಂದ ಎಂಕ್ ಸತ್ಯ ಇಂಕ ಆಲೆ ರಾವಂದ ಅಲ್ಲಿನ್. ಎಂತ ಸರಿ ಮಲ್ಪುಗ, ಸರಿ ಮಲ್ಪುಗ. ಒಂಜಿ ನಿಮಿಷ, ಈರುಂಡತೆ ಮದಿಮೈನ ಡೇಟ್ ಪನ್ಲೆ. ಏಪ್ರಿಲ್ 13. They ಅಣ್ಣ, April the spelling ಒನ್ಲಿ. ಎಂಚಿನ ಈರ್ ಎಂಚಿನ ಪೊದಿಯೆ? ಎಂಚಿನ ಪೊದು ಮಲ್ಪುನಾರಿ? ಎಂಚಿನ ಪೊದು ಮಲ್ಪುನಾರಿ? ಇದಕ್ಕೊಂಜಿ April the spelling ಗೊತ್ತಿಜ್ಜಿ, ನೀರ್ ದಯ ಮೂಲ್ ಕುಲ್ದಿನಿ. ಮರತೀನಿ ಮರ. April the spelling ಗೊತ್ತಿದ್ದದೆ? ಎಪ್ಪು ಬಾರ್ದು ರೀಲ್ ಪಾಡ್ಲೆ. ಏ ನೀನು ಎಪ್ರು ಬಾರ್ದು ರೀಲ್ ಬಾರ್ದು, ಇನ್ನು ದೊಂಡೆ ಕೊಂಚ ಸೀಲು ಬಾಡ್ಲಿ ಆ ಕಡೆ ಇಜಿನಲ್ಲ. ಏ ಅವು ಬಿಡ್ಲೆ, ಇನ್ನು ಸಮಸ್ಯೆ ಪಲ್ಲಿ, ಸಮಸ್ಯೆ ಪಲ್ಲಿ, ಸರಿ ಮಲ್ಪುಗ. ಸಮಸ್ಯೆ ಪಂಡ್ರೇನೆ ಬೈದಿನಿ. ಎಂಚಿನ ಪೊದಿ, ಎಂಚಿನ ಪೊದಿಯೆ? ಅದೇ. ಆನಿ ಮದ್ಮೆ ಅದು ಹಾಲ್ ಪೋನೋಗ ಎಂಚ ಬುಲ್ದು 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 ಬುಲ್ದಿತ್ತಲ್ ಮೀದ ಬನ್ನ ಕರಿಯಂಡ ಕಪ್ಪಿ. ಬಕ ಕರಿ ಇಜಿನಲ್ಲ ಕಪ್ಪು ಬಕ ಬೊಲ್ದದ ಕರಿ ಉಂಡ ವಾ ಒಂಜಿ ಮದ್ಮೆನ ಸುರುತ ರಾತ್ರಿ ಎನ್ನ ಸೆಕೆಂಡ್ ನೈಟ್. ಏ ಮದಿಮೈನ ಸುರುತ ರಾತ್ರಿ ಫಸ್ಟ್ ನೈಟ್. ಅವು ಮಾತೇರ್ನಲ್ಲ ಫಸ್ಟ್ ನೈಟ್, ಎನ್ನ different second night. ಅಯ್ಯ ದಾದ. ಯಾನು ರೂಮುಡು ಕುಲ್ದಿತ್ತೆ, ಆಲ್ ಪೇರ್ ಬತ್ತಂದ್ ಬರೋಂದಿತ್ತಲ್. ತೇರು ಬತ್ತಂದು ಬತ್ತಲ್. ಯಾನೊಂಜಿ ಆಪಲ್ ದೆತ್ತ ಇಂಚ ಚುಚ್ಚಿದ್. ಅಲ್ಲ ಬಾಯ್ಗಲ ದೀನ್. ಅಲ್ಲ ಚುಚ್ಚಲ್. ಆಪಲ್ ದೆಪ್ಪುನಾಗ ಆಪಲ್ ಕೂಲಿ. ಅವೆಂಚ ಆಪಲ್ ಕೂಲಿ ಎಂಚ? ಕಟ್ಟಿಯೇ ಕೂಲಿದ. ಕೂಲಿದ ಸೆಟ್ಟ? ಅಯ್ಯೋ ದೀವ, ದಾದಾಂಡಿ? ಸೈಯಾಡ್ ಸೈಯಾಡಂದು ನನ್ನ ಮೋಕೆಡ್ ಇಂಚ ಪುಜಲ್ ಬೂಜುವೆನೆ. ಪುಜಲ್ ಕೈಟ್. ಪುಜಲ್ ಕೈಟ್ ಅವೆಂಚ? ತೋಪಾನು ಎಂಚಿನ ಪೋದು ಮಲ್ದಿನೀರು, ಎಂಚಿನ ಪೋದು ಮಲ್ದಿನಿ? ಪುನ್ನ? ಬೊಕ ಲಾಸ್ಟ್ಗೆ ನೀರಿಡು ಬಾಡ್ನಿ. ಅದ ಆಪಲ್ನ? ಅತ್ತೆ ಸೆಟ್ ಕೂಲಿ ಅದು ಸೈಯಾಡ್ ನನ್ನ ಉಪ್ಪಡಂದು ಯಾನ್ ದಾದ ಮಲ್ತೆ. ಎಂಚಿನ ಪುದರ್ ಸುಂದರಿಗೆ. ಲಾಸ್ಟ್ಗೆ ಯಾನ್ ದಾದ ಅಲ್ತೆ ಮಂದ್ರಿ ಓದೈತಿ ಜೆತ್ತಿನ್. ಅಂದ. ಕಾಡೆ ಲಕ್ಕನಾಗ ಕುಜಾಲ ಎನ್ನ ತರೆಟ್ ಸೆಟ್ ಕೂಲಿ ಮೋನೆಡು. ಅಂದೆ ಅತ್ತೆ, ಅವು ನೀರಡಿತನದೆ ವಾಡೆಂಚ ಬತ್ತೀನಿ. ಇರೋ ಕುಲ್ಲೆ ಮಾತ ಪಂಡ್ರೆ. ಅತಿ ಸಮಸ್ಯೆ ಪಾನೋಡತಿ, ಸಮಸ್ಯೆ ಪಾನೋಡತಿ. ಎಂಕ್ ಆಲು ಬೊರ್ಚಿ, ಈ ರಾಣಿ ಮದ್ಮೆ ಅಲ್ಪುನಾಗ ಎಂಡ್ ಏತಿ ಎದೆ ತೊಂದಿನಿ. ಯಾನ್ ಕಮ್ಮಿ ದೈತೋನಿ ಗೊತ್ತು, ನೀ ಪೂರ ನಿರ್ದಲ ಕಮ್ಮಿ ಅಂದೈತೋನಿ. ಏತೆ? 15,000. ಏನ್ ಸಾರ? ಏಲರೆ ಪಿರ ಕೊರ್ಲಿ, ಅಲ್ಲಿ ನೀರೆ ದೀವನ್ಲಿ. ಏ, ಅವು ಅಂಚ ಆಪುಜಿ ಅವು. ಏ ದುಂಬೆಂಡ ಆತು ವರ ವಾಶ ಇಬಕ ಅಂಚ ಆಪುಜಿ. ವಾಸ ರೆಂಜ ಡೋಬಿ ಕುಂಟು ಕೊರ್ಚಿನ. ಡೋಬಿ ಆತು ಬಾಬಿ ಬಾಬಿ ಒಲ್ಲೇರು, ಬಾಬಿ ಒಲ್ಲೇರು. ಅಬಿ ಅಲೆ ವಾಲ್ ಪೆರ್ಚಿ ಕಟ್ಟುಂದುಲೆ ಎಂಕ್ ಆವಂದು. ಓ ಸುಂದರೇ. ಸುಂದರಿ ಬಾರಿನಿ ಹಸೆಬಡೆಗೆ, ಮದುವೆ ಮುಗಿದರೆ ರಾತ್ರಿಯೇ ಮೆರವಣಿಗೆ, ನಡೆ ನಡೆ ಮೆಲ್ಲಗೆ ದುಂಡು. ದುಂಡು ಮಲ್ಲಿಗೆ ಎಂಜ? ದುಂಡು ಮಲ್ಲಿಗೆ ಇವು ಹಬ್ಬಲ್ಲಿಗೆ. Correct wonder, correct one. ಎಂಕ್ ಮೋಲ್ ಬೊರ್ಚಿ, ಎಂಕ್ ಮೋಲ್ ಬೊರ್ಚಿ, ಆನ್ ಅಲ್ಲಿಗೆ ಡೈವರ್ಸ್ ಕೊರ್. ಯಾಲ ಕೊರ್ಪೆ, ಯಾಲ ಡೈವಾಸಿ ಕೊರ್ಪೆ, ಯಾಲ ಡೈವಾಸಿ ಕೊರ್ಪೆ. ಎಂಜ ಡ್ರೈವರ್ ಸೇರಿ ಕುಂಟು ಕೊರ್ಪಿನ ಅಂದೆ ಆ ದಾದ ಬನ್ನಿ ಡೈವರ್ಸ್ ಕೊರ್ಪಿನಿ ಪಂಡ ಇರು ವಿಚ್ಛೇದನೆ ಕೊರ್ಪಿನಿಗೆ ಯಾರು? ಎಂಚ? ವಿಚ್ಛೇದನೆ ಕೊರ್ಪಿನಿಗೆ. ಇತ್ತಾರ ಅಂಚ ಬಂಡೇರ, ಅಂಚ ಬಂಡೇರ, ಅಂಚ ಬಂಡೇರ. ಅಂದ ಅಂದೆ ಪಂಡೀರ್. ಅಂಚ ಬಂಡ ದಾದ? ಓ ದೇವ, they ವಿಚ್ಛೇದನ ಪಂಡ ದಾದ ಆರೆ ಗೀರು ಬೊಡ್ಚಿಗೆ. ಎಂಚ? ಆ. ಅವೇನು ಬನಿಯಾರ ಈತ ನರಕವತ್ತಿನ? ಎಂಕಲಾರ್ಲ ಬರ್ಚಿ, ಎಂಕಲಾರ್ಲ ಬರ್ಚವೆ. ಯಾನ್ ಬೇತ ಮದ್ಮೆ ಪೆವೆ, ಬೇತ ಮದ್ಮೆ ಪ್ಯಾನ್. ಯಾನ್ ಮದ್ಮೆ ತಿನೇ ಬಂಗಡ್. ಓ ಓ ಆತ್ತಲ ಬನೊಚ್ಚಿ, ಆತ್ತಲ ಬನೊಚ್ಚಿ. ಈ ರಾತ್ರಿ ಬನೋಡು ಗೊತ್ತಾಗತ್ತೆ ಎಂಕು ನೇ ಮೇರೆ ದುಮ್ಮುಂಡತಿ ಏತೇತು ಮಲ ಮಲ್ಲ ಕೊಡ್ದ ಪೋದು ಬೈದು. ಏರೆಗ್ ಇರೆಗ್ ಏರಿಯೇ? ಮಲ ಮಲ್ಲ ಕೊಡ್ದ ಪೋದು. ಅಂದೆ. ಆ ಜನ ವೃತ್ತಿ ಅವು ಅವು ಸಯ್ಯಡಂಚಿ ಬೇಲೆಡು ವಕೀಲೆ ಜನ. ಆ ಇರುತ್ತೆ ವೃತ್ತಿಯಿಂದ ಬಂದ್ರೆ ವತ್ತಿನತೆ. ಅವ್ವೆ. ಇರು ಪನ್ನಗಾರಿಗೆ ನಿವೃತ್ತಿ ಆತು. ಆ ಜನ ಬೇಲೆಡು ವಕೀಲೆ ಗೊತ್ತಿಲ್ಲ. ಅಂದೆ. ಬೇಲೆಡು ವಕೀಲೆ ಕೋರ್ಟ್ ಉಡುಪುನ ಜನ. ಏರಿಯವು. ಇರೇ ಗೊತ್ತಿಜ? ಅವು ಸಸಿರಾಜ್ ಕಾವೂರ್. ಇರೇಗ್. ಆ. ಓ ದಾದ ಬಕ. ಯಾನಾರೆ ರಿಜೆಕ್ಟ್ ಮಲ್ತೀನಿ. ತಾಯಿಗೆ. ಏ ಬಂದಾಗ ಆ 24 ಗಂಟೆ ಎಲ್ಲ ಕೋರ್ಟ್ ಉಡುಪು ಎನ್ನೊಟ್ಟಿಗೆ ಉಪ್ಪು ನನ್ಲ ಏಪ. ಸಮ. ಬಕ ಒಂಜಿ ಆರ್ನ ಕೋಟುದ ಬಣ್ಣಲ ಕಪ್ಪು ಎನ್ನಲ ಕಪ್ಪು ಅವು ಮ್ಯಾಚ್ ಆಪುಜಿ ಐಕ್ ರಿಜೆಕ್ಟ್ ಮಲ್ತಿ. ಸಮ ಸಮ ಅವು ಅವು. ಸಸಿಯನ್ನೇ ರಿಜೆಕ್ಟ್ ಮಲ್ದಿನಿಗೆ ಆರ್ನ ಪಿರೋಡು ಲೈನ್ ಇಡ್ ಕ್ಯೂ ಪೊಣ್ಣುಲು ಆರ್ ಮೇಲೆ ಮೂಸುದು ವೈರ್. ಆಯ್ತ ದಾದಾಗೆ. ಎನ್ನ ಸ್ವಾಗತ. ಈ ರಾಜ್ಯ ಬನೋಡು ಈ ರಾಜ್ಯ ಬನೋಡು. ಎಂಕ ಆತೆ ಅಪ್ಪುನು. ಐತ್ಲ ರಡ್ಡು ಬಿಡ್ತಾರೆ ಅವು ಸಯ್ಯಾರು ಮೇರೆ ಇಂಕು ಬೇತೆ ಒಂಜಿ ಪೊದು ಪೊರ್ಲ ಕಂಟದ. ಅಂದ. ಪೊರ್ಲ ಕಂಟದ ಜವನಿ ಲತ್ತು ಜವನಿ. ಅಂದ. ತುಯ್ಯರು ಅಂತ ಕುದ್ಯ. ಏರಿಯವು. ಮಾಮ್ ರಾಧಾಸ್ ರಾಮದಾಸೀರ್. ಬಕ ಆನಿಯರ್. ಆ? ಆನಿಯರ್. ಮಾಮ್ ರಾಮದಾಸೀರ್. ಮಾಮು ರಾಮದಾಸ್ ಅಂಡ ಆನಿಯರಿ. ಮಾಮ್ ರಾಮದಾಸೀರಿ. ಓ ಒಂದು ಮೈಮು ರಾಮದಾಸ್. ಆರೆ. ಪಂಡ್ರೆ ಬಾರಿ ಪೂಜಿ ಸಾಮ. ಆರು ಅಂತ ತುಯ್ಯರ ಕುದ್ಯತ. ಅಂದೆ. ಆರಿತ್ತೆ ತೆರೆಡ್ಡೆ ಫನ್ಪೇರು ಪದ್ಯ. ಹಾ. ಬೊಲ್ಲೊಡು ಪೋಪುಂಡಿಯೇ ಪೂರ ಬೊಲ್ಲೊಡು ಪೋಪುಂಡಿಯೇ. ಪೋಪುಂಡುಯೇ ಮಾತಾ ಮುರ್ಕುದು ಪೋಪುಂಡುಯೇ ಬೊಲ್ಲುಡು ಪೋಪುಂಡಿಯೇ ಮಾತಾ ಬೊಲ್ಲುಡು ಪೋಪುಂಡಿಯೇ. ಐತೆ ನಾನು ಅರೆ ನಾದಿ ನಾನು ಬೊಲ್ಲೊಡು ಪೋಪಿನ ಕೊರ್ಚಿ ರಿಜೆಕ್ಟ್ ಮಲ್ತೀನಿ. ಎಡ್ಡೆ ಎಡ್ಡೆ ವೆರಿ ಗುಡ್. ಆತೇನಾ ಆತೇನಾ ಕುಡೊಂಜಿ ಭಾರಿ ಮಲ್ಲೊಂಜಿ ಪೊದು ಮುರಾನಿ ಮುರಾನಿ ಬೊಕ್ಕ ಬಟ್ನೊಡೊಂಜಿ ಬೋಟಿ ಅತ್ತೊಂಡಿರ. ಬಕ್ಕ ಬಟ್ನಾಡು ಬೋಟಿದೆ ಮೂಲ ಅಂಗಡಿ ತಿಕೊಂಡು. ಬೋಟಿ ಅತ್ತಿ. ಬಕ. ಬೋಟಿ ಅತ್ತವು ಅವು ನೀರುಡು ಪೋಪಿನ. ಹಾ ಬೋಟು. ಹಾ ಅವೇನ್ ತೊಂದೇರು. ಅಂದೆ. ಆರ್ನ ದಿನೋಲ ಎಂಕು ಮೆಸೇಜ್. ದಾದಾ ಬೋಟಿ ಬೋಡ ಅಂದ. ತಾಲಿಗೆ 90 ತಾಲಿಗೆ 90. ತಾಲಿಗೆ 90. ಹಾ. ಹೌದಾ? ದಿನೋಲ ಆರು ತಾಲಿಗೆ 90 ತಾಲಿಗೆ 90 ಬಂಡೇರಂಡ ಎಂಕ್ ತಾಲಿ ಕಟ್ಟೇರ್ಲ ಅಳಗಿ ತ್ಯಾಮುಪ್ಪ ಆಂಡಲ ಎಂಕೊಂತೆ ಖುಷಿಯಾನ್ ಖುಷಿ ಆದ್ಯಾನು ಓಕೆ ಬಂಡೆ. ಹಾ ಬಕ ದಾದ ಉಂಡು ಅತಿ ಅವು ಏರಿ. ಲಕ್ಷ್ಮಣನ್ನಿ. ಯಾನ್ ಸುರು ಕೇನ್ ಒಂಜಿ ಮದಿಮೆ ಅಪ್ಪ ನಾನು ಅನ್ನೆಂದು ಲಿಪ್ಪುನು. ಐಕೆ ಯಾರೇ ರಿಜೆಕ್ಟ್ ಮಾಡ್ತಿ ಈತು ಮಾತ ಆಂಡತ್ತಿ ಈತು ಮಾತ ಅದು ಕುಡೊಂಜಿ ಸಟ್ಟ ಆಗಿತ್ತು ನಿಂಗೆ ಅವಳ ಹಿಂದಿದ. ಅರೆ ಏನ ಪನ್ಪಾರು ಹಿಂದಿದ. ಯಾನ್ ಬೋರ್ದಿದಿ ಯಾನು ಧೈರ್ಯೋಡು ಬೋರ್ದಿ ಓಕೆ ಬಂಡೆ. ಏರವು ಹಿಂದಿದ ಏರಿ. ಅವು ಮಾನಿಕ್. ಮಾನಿಕ್. ಓಲೆಂಕ್ ದಿಕ್ಕಿದೀನಿ ಸಾನಿಕ್. ಓ ಬಕ ದಾದ ಅಂಡವು. ಆಯನ ದಿನೋಲ ಫೋನ್ ಆವು ಆವು ಆವು. ಇರ್ದಾದ ಬಂಡಾರೆ. ಯಾನಾವು ಬಂಡೆ ಮನದಾನಿ ಫೋನ್ ಮಲ್ತಿ ಅಚ್ಚ ಕರೋ ಅಚ್ಚ ಕರೋ. ಇರ್ದಾದ ಬಂಡಾರೆ. ಯಾನ್ ಬಂಡೆ ನೀರ್ನ ಸುರು ಕೊಂಜಿ ಬಚ್ಚ ಕರೋ ಅದಕ್ಕೆ ಫೋನ್ ಕಟ್. ಅಂದೆ. ಐದು ಬಕ್ಕ ಒಂಜಿ ಲಾಸ್ಟ್ ಕೊಂಜಿ ವಾಮಂಜೂರ್ದ ಪೊದು ಬತ್ತು. ವಾಮಂಜೂರ್ದ. ವಾಮಂಜೂರ್ದ. ಏರಿಯವು. ಅವು ಉತ್ಸವ ವಾಮಂಜೂರ್. ಉತ್ಸವ ವಾಮಂಜೂರು. ಹೌದಾದ ಅಂತಾರೆ. ಆಗ ಉತ್ಸಾಹ ನೆಜ್ಜಿಗೆ ಆಯನ ಉತ್ಸಾಹ ಯಾ ನಿರುತ್ಸಾಹ ಬೊರ್ಚಿಂದೆ ಬನ್ನಿ ಈತು ಮಾತ ಪೊದು ಬತ್ತದು ಯಾನ್ ಈ ಜನ ಮದ್ಮೆ ಆತೆತ್ತ ಎಂಟು ಮರಲತ. ಎಂಕ ಬಡಿದಿ ಬರ್ಚಿ ಎಂಕ ಬಡಿದಿ ಬರ್ಚಿ. ಅಂಚ ಪಂಡ್ರೆ ಬಲ್ಲಿ ಅಂಚ ಪಂಡ್ರೆ ಬಲ್ಲಿ ನಿಕುಲು ಅಂಚ ಲಡೆ ಮತ ಮಲ್ಪೆರೆ ಬಲ್ಲಿ ತಾಯಿಗ್ ಈರು ಸಮಾಧಾನ ಮಲ್ಪುಲಿ ತಾಯಿಗ್ ಅಂಚ ಮತ ಎಂಕ ಬರ್ಚಿ. ಓ ಆ ಜನಕ್ಕೆ ಯಾನ್ ಬರ್ಚಿನ ಯಾನ್ ಎಂಕಲ ಬರ್ಚಿ ಯಾನ್ ಬೇತೆ ಮದ್ಮೆ ಆಪೆ. ಓ ಯಾನ್ ಬೇತೆ ಮದ್ಮೆ ಆಪೆ. ಕುಡರ್ ಎಂಕ ಪೊದು ನಾಡ್ರೆ ಎಂಕ ಒಂದು ಯಾನ್ ಬೇತೆ ಮದ್ಮೆ ಆಪೆ. ಯಾನೇ ಬಂಗಡ ತಿನ್ಮಾರೆ ನನಗೆ ಏರ್ನಿ ನಾನು ಕಪ್ಪುದೆ ನಾಯರೆ. ವಾ ಈ ರೀತಿ ಅಂಚ ಪನ್ಪರತ ಅಂಚ ಪನ್ಪರತ ಇರು ಅಂಚ ಪನ್ಪರತ ಇರಕು. ಯಾರವಳು ಯಾರವಳು ವೀರ ವನಿತೆ ಆವೋ ಬವ್ವ. ಸುಂದರಿ ಓಬ ತುರ್ದು. ಏ ಸುಂದು keep the quiet don't rash. ಸ್ವಾಮಿ ಅಜ್ಜ ಸ್ವಾಮಿ ಅಜ್ಜ ಎಂಕಂದೇ ಪೊರ್ಲ ಕಂಟದೊಂಜಿ ನಾನು ಈರೇ ತಯಾರು ಮಲ್ತು ಕಡಪುರ್ಲ ಅಜ್ಜ ಸ್ವಾಮಿ ಅಜ್ಜ. ಹಾಲು ಕುಡ್ದ ಮಕ್ಕಳೇ ಬದುಕಲ್ಲ ಇನ್ನು ಎಣ್ಣೆ ಹೊಡೆದ ಉಳಿತವ ಅಂಥ ದೇವದಾಸೆ ಉಳಿಲಿಲ್ಲ ಇನ್ನು ಬಾರೋ ನರ್ರುಳಿತನ. ಇರೇಗಿತ ದಾದಾ ಹಾಲು ಬೋಡ ಆಲ್ಕೋಹಾಲ್ ಬೋಡ. ಎಂಗ್ ಗಂಗಾ ಸರ. ಆದಿ ತಾನಿ ಬರ್ತಾರೆ ತಾನಿ ಬರ್ತಾರೆ. ಯಾನಂಜಿ ಪೊಣ್ಣು ತುಯರೆ ಬತ್ತಿ. ವೆರಿ ಗುಡ್ ಇರೇ ಕೊಂಜಿ ಮದಿಮೆ ಅವಡು ಒಂಜಿ ಪುಣ್ಣ ಅವಡು ಮಂಡೆ ಇರಿ ಎನ್ನ ಕೈತ ನೀನಿ ಬರೋಡು ಪೂರ ಐಕ್ ವ್ಯವಸ್ಥೆ ಮಲ್ಪೆ. ಯಾನಾವ ಯಾನಾವ ಇರಾನ. ಓ ದೇವೇರ್ ನಾಜ ಅಪ್ಪ ಕಂಟ್ಲ ಅಂದ ಯಾನ್ ಯಾನ್ ದೇವೇರ್ ನಾಜ ಅಪ್ಪ ಕಂಟ್ಲ ಅಂದ ಯಾನ್ ಆನು. ಐಕೆ ಪ್ರಾಕ್ಟೀಸ್ ಸರಿ ಬರಡು ಫಸ್ಟ್ ಟೈಮ್ ಪೊಣ್ಣು ಬಾಂಡಗ ಇಂಚನೆ ಆಪುನಲ್ಲ. ಸುಂದರಿ you are ladies no. ಓ ದೇವ ಓ ದೇವ ಓ ಅಜ್ಜ ಏನನ್ನ ದಾಯಿಂಚ ತಗಲ್ಪ ಪವರ್ನಿಕುಲು ತಾಯ್ತ ಯಾನ್ ದೇವೇರ್ ನಾ ಜಂದು ಪೊಣ್ಣು ಪೊಣ್ಣು ಯಾನ್ ಪ್ಯೂರ್ ಪೊಣ್ಣು ಯಾನ್ ಪ್ಯೂರ್ ಪೊಣ್ಣು ಯಾನ್ ಪ್ಯೂರ್ ತುಪ್ಪಗೆಂದೆ ಒಂದು ಪ್ಯೂರ್ ಪೊಣ್ಣು ಅಣ್ಣ ಉಂದುಂಡತಿ ಈರೆಗ್ ಪೊದು ಅದೇ ಎಂಕ್ ಕೋಡೆ ಕೋಡೆ ಬತ್ತಿನ ಕೆಲವು ಫೋಟೋಸ್ ಉಂಡು ಯಾನ್ ತೋಜಾವೆ ಈರೆ ಸೆಲೆಕ್ಟ್ ಮಲ್ಪ್ಲೆ ಇನ್ನು first the photo ಉಂದು ಆವ ಏರು ಇನ್ನುಂಡತಿ ಕೋಡೆ ಪನ್ ಎಡ್ಡೆ ಒಂಜಿ ಪೊದು ಇತ್ತಿನ ಪನ್ನೊಡೊಂದು ಮೇಲ್ನ ಪುದಾರ್ ಸನ್ನಿ ಲಿಯೋನು ಎಂಕ ಸಾಲೆದ ಪೊಣ್ಣು ಸಾಲೆದ ಪಿಯೋನ್ ಅತ್ತಿ ಸನ್ನಿ ಲಿಯೋನು ಅವರ್ಚಿ ಅವರ್ಚಿ ಉಂದು ಆವ ಉಂದು ಆವ ಏರು ಉಂದು ಸುಂದರಿ ಲಿಯೋನ್ ಅವು ಏರು ಅವು ಯಾನಿ ಸುಂದರಿ ಅವರ್ಚಿ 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 ಡೊಂಡು ಡೊಂಡು ಉಂದು ಆವ ಏರು ಉಂದು ಬಿಪಾಸ ಬಸ್ಸು ಎಂಕ್ ಸಿಟಿ ಬಸ್ ಬರಿಯರ್ರೆ ಬಾರಿ ಬಂಗಾಪುಣು ಕೂಡ ಬಿಪಾಸು ಅಪಗಂಡ ಉಂದು ಆವ ಉಂದು ಏರು ಉಂದು ಸುಂದರಿ ಬಸ್ಸು ಅವು ಏರು ಅವು ಯಾನಿ ಇಂದು ಗಾಳಿಗೆ ಬಸ್ ಟೋಪುಡ ಪೊಂಜವು ಸುಂದರಿ ಐತಿಸ್ಕೊಳವೇರಿ ಚುಪ್ರಭು they ಉಂದು ಏರು ಉಂದು ಪಂಡ ಒಂಜಿ ಒರಿಜಿನಲ್ ಪೊಣ್ಣು ಅಪ್ಪಗ ಇತ್ತಿನ ಡೂಪ್ಲಿಕೇಟ್ ಪೊಣ್ಣ ಅಂಚತ್ತು ಪಂಡ ಗುಣಟ್ ಎಡ್ಡೆ ಪೊಣ್ಣು ಒಂದು ಅಪ್ಪ ಯಾಕಂದ ಪುನತ್ತ ಪೊಣ್ಣು ಅಂಚತ್ತಿ ಯಾನ್ ಈ ಪೊಣ್ಣನ್ ದಾಯಿ ತೋಜಾಯಿನಿ ಪಂಡೊಂಡದಿ ಈ ಪೊಣ್ಣಗ್ ನಾಯಿ ಪಂಡ ಮಸ್ತ್ ಇಷ್ಟ ಇದ ಈರ್ಲಂಚಿನಿ ತೂನಾಗ ಒಂಜಿ ನಾಯಿದ ಲೆಕ್ಕ ಇಜ್ಜಾರ ಹಚ್ಚಿದ ನಾಯಿದ ಲೆಕ್ಕ ತುಂಬ ಹಚ್ಚಿದ ನಾಯಿ ಐಡ್ದಿರ ಡೈರೆಕ್ಟ್ ಹೆಂಗ ನಾಯಿ ಬನೊಳೆ ಆತಾವು ಈರೆ ಡೈರೆಕ್ಟ್ ನಾಯಿದ ಲೆಕ್ಕ ಪಾಯ ಪಂಡೊಂಡತಿ ಈ ಪೊಣ್ಣುಂಡತಿ ಸತ್ಯ ಆಲುಂಡತಿ ನಾಯಿದೊಟ್ಟಿಗೆ ಇತ್ತಿನ ಫೋಟೋನ್ ಮಾತೊಂಡತಿ ಗ್ರಾಮಡ್ ಪಾಡುವೇರು ವಾ ಗ್ರಾಮ ಇನ್ಸ್ಟಾಗ್ರಾಮ್ ಏರು ಏರು ಅವು ಉಂಡತಿ ಪುದರ್ ಚೈತ್ರ ಶೆಟ್ಟಿ ಓ ಅಲೆಗೆ ಮಿನಿ ಗೊತ್ತಾನೆ ಹೆಂಗ್ ಪಾಡುವಲ್ ತಾರೀಕು ರಡ್ಡು ಗುಟ್ಟು ಇದು ಇದು ಆವೆ ಇರೆಗಾವೆ ಅರಡೆ ಪಾತಿರುಡೆ ಸುರು ಕಳ್ಳೆಗೆ ಯಾನಾವ ಅಂದ ಏನ ಮಾನಿ ಅಲೆಗೆ ಅವನಾರು ಎಕ್ಕಲ ಅವ್ರು ಅವು ಬರ್ಚಿ ಅವು ಬರ್ಚಿ ಇರೆಗುಂದು ಆವ ಏರಿ ಸುಂದರಿ ಶೆಟ್ಟಿ ಗಡಿಗೆ ಅವರ ಜಾತಿ ಚೇಂಜ್ ಬಿಡು ಜಾತಿ ಉಂದುಂದ ಯಾನುಂಡತಿ ಇರೆಗ್ ಎಡ್ಡೆಡ್ಡೆ ಪೊರ್ದು ಮಾತು ಯಾನ್ ಇರೆಗ್ ಯಾನ್ ಇರೆಗ್ ರೆಡಿ ಮಲ್ತ್ ಕೊರ್ಪೆ ಆಯ್ಕೆ ದುಂಬುಂಡತಿ ಎಂಕ್ ಈರೊಂಜಿ ಚೂರು ಡೀಟೇಲ್ಸ್ ಕೊರ್ಡು ಡೀಟೇಲ್ಸ್ ದೆತ್ತೊನಿ ಎಂಕ ಮಾಡಿದಿ ಬರ್ಚಿ ನೀಕೆ ಜಿನಲ್ ಕೊರ್ಪುಜಿ ಮಾರೆ ಒಂಚೂರು ಒಂಜಿ ಕ್ಲೈಂಟ್ ಬೈ ಇದೊಂಜಿ 15 ಸಾವಿರ ಆಪುನ ಎಂದು ಸರ್ ಎಂಕುಂಡತಿ ಒಂಚೂರು ಇರ್ನ ಡೀಟೇಲ್ಸ್ ಬೋರ್ಡ್ ಇಂಕ್ ಬಯೋಡಾಟಾ ಅವೇ ಬಯೋಡಾಟಾ ರೆಡಿ ಮಲ್ಪೆ ಇಂಕ್ ರಡ್ಡ ಆಮ್ಲೆಟ್ ಅವು ಎಂಜ ಬಯೋಡಾಟಾ ಏ ಬಯೋಡಾಟಾ ಯಾವು ಪಂಡ ಇರ್ನ ವಿವರನ್ ನೇಮ ಪಲ್ಲೆ ಓ ಎಲ್ಲಂಜಿ ಐತಾರ ಉಂಡು ಎಂಜಿನ ಕುಟುಂಬದ ನೇಮ Bloody dirty fellows English don't knows speaking in Kannada sir ಇರ್ನ ಹೆಸರು ಎನ್ನ ಹೆಸರು ಪುರುಷಿ ಅವು ಎಡ್ಡೆ ಅವು ಲಾಯಕ್ಕುಂಡಿರ್ನ ಪುರುಷೆ ಪುದಾರ್ ಪುರುಷ ಪುದಾರ್ ಲಿಂಗ ಲಿಂಗ ಪುರುಷ ಲಿಂಗ ಅಲ್ಲ ಪುರುಷ ಏ ಅವಲ ಲಾಕುಂಡು ಬೇರ್ನ ಪುರುಷ ಲಿಂಗ ಅಂದ್ರೆ ವರ್ಣ ವರ್ಣ ಸುವರ್ಣ ಏ ಇರ್ನ ಬರಿಗೆ ಎತ್ಯಾನ್ ಯಾನ್ಕೆ ನೀರ್ನ ಬಣ್ಣ ಐತೆ ಒರಿಯೊರೆ ಕೊಂಚ ಬಣ್ಣ ಇಪ್ಪುಜಾ ಕಾಕೆ ಬಣ್ಣ ಕಾಂತ ಬಣ್ಣ ಹಾಕ ಚರ್ಮ ಕಾಂತ ಏ ಓ ಕಾಂತಪ್ಪ ಅಂಚ ಅತ್ತ ಯಾನ್ ಎಂಜಿನ ಪನ್ನಿ ಬಣ್ಣ ಪಂಡ ಎಂಜಿನ ಒಂಜಿ ಇತ್ತೆ ಕೆಲವರಿಗೆ ಒಂಜಿ ಬಣ್ಣ ಪೂಜಾ ಕೆಲವರಿಗೆ ಗ್ರೀನ್ ಬಣ್ಣ ಪುಂಡು ಕೆಲವರಿಗೆ ಪಚ್ಚೆ ಬಣ್ಣ ಪುಂಡು ಕೆಲವರಿಗೆ ಬ್ಲೂ ಬಣ್ಣ ಕೆಲವು ನೀಲಿ ಬಣ್ಣ ಏನ ಬಣ್ಣ ಹೋಗೋತುಂಡ ಏನ ಬಣ್ಣ ಗೋಧಿ ಬಣ್ಣ ಎನ್ನ ಕಪ್ಪು ಬಣ್ಣ ಆತೀರ್ ಗೋಧಿ ಬಣ್ಣ ಯಾನ್ ಮಲ್ಪೆ ಅವೇ ಉದ್ದ ಬನ್ಲೆ ಉದ್ದ 5 ಇಂಚಿ 6 ಫೀಟ್ ಮಂಡೆ ದೇರ್ಪುಲೆ ಮಂಡೆ ದೇರ್ಪುಲೆ ಮಂಡೆ ದೇರ್ಪರೆ ಏನಂಜ ಕುಟುಂಬದ ನಾಗೇನ ಅಂಚತ್ತು ಸತ್ಯ ಈ ಡೀಟೇಲ್ಸ್ ಉಂಡತಿ ಅತ್ತಿ ಒಂಜಿ ಉಂಡಿ ಪೊದು ಉಂಡು ಉಂಡಿ ಇಂದು ಇರೆಗ್ ಟೀಚರ್ಸ್ ಆವ ಬೊಚ್ಚಪ್ಪ ಆತು ಮಾಲ ಮಾಲ್ ಬೊಚ್ಚಿ ಎಂಕ್ ಎಮ್ ಎಲ್ ಅವು ಎಂಕೊಂಜಿ ಪಿಂಟು ಪಡಿ ಎಂಜಿನ ನಿಕ್ಲಿಗೆ ಮಾಲ್ದ ಓಡರ್ ದಿಪ್ಪುನು ಎನ್ನ ಪೊದುವತ ಎಂಕ ಮಾಡಿದಿ ಬರ್ಚಿ ಈ ಕೊರ್ಪುಜಿ ಮಾರ ಆಗ ಲೆಕ್ಕದ ಡೈಲಾಗ್ ಕೊರ್ನ ಇಂಚರ ಅಪನಲ್ಲ ಟೀಚರ್ಸ್ ಪಂಡ ದಾದ ಗೊತ್ತುನಿ ಯಾರು ಉದ್ಯೋಗಡೆ ಪನ್ನಿ ಉದ್ಯೋಗಡೆ ಒಂಜಿ ಟೀಚರ್ ಆರ್ ಮೂರನೇ ಇಂಜಿ ಪಂತೇರು ಒಂಜಿ ಪೊದು ಇತ್ತನ ಪನ್ನೊಡೊಂದು ಟೀಚರ್ಸ್ ಆವ ಟೀಚರ್ಸ್ ಬೊಚ್ಚಿ ಖಾಲಿ ಟೀಚರೇ ಅವು ಮಾತಾರ ಸುಧಾರ ನಂಗೆ ಬಂಗ ಒಂದ ಇರೇಕ್ ಉಂದು ಆವ ಏರಿ ಸುಂದರಿ ಟೀಚರ್ ಈ ಪೊಂಜ ಏರು ಬರೆ ಗಡಿ ಗಡಿಗೆ ಉದ್ಯೋಗ ಚೇಂಜ್ ಅನ್ಪುನು ಉಂದು ಮೋಲೆ ಟೀಚರ್ ಅಂಡ ಶಾಲೆಗೆ ಜೋಕುಲ್ ಬರಾಯ ಆ ಜನಕ್ಕೆ ನಂಜವೇ ಆ ಜನಕ್ಕೆ ನಂಜಿ ಯಾನು ಒಂಜಿ ವೇಳೆ ಮೀನ ಟೀಚರ್ ಮೀನಿ ಆಂಡ ಎಂಕ್ ಏತೇತು ಲಾಯಕದ ಪೊದು ಬರ್ಪುನು ಆ ಜನಕ್ಕೆ ನಂಜವೇ ಆ ಜನಕ್ಕೆ ನಂಜಿಯ ಇದೀಗ ಬೈದಿನ ಬಂಜಿ ನೇ ನೇ ಮೇರೆ ನೇ ಮೇರೆ ಅಡ್ದು ಇದಕ್ಕೆ ಡೈರೆಕ್ಟ್ ಎಂಕ ಅಮ್ಮೇರೆ ಬಣ್ಣೊಳ್ಳೆ ಅಂಚತ್ತಿ ನೇ ಯಾನು ಜವನಾದಿಗೇಡು ಕಾಲೇಜ್ ರುಪುನಾಗ ಈ ಕಾಲೇಜ್ the ಜವನಿಯರು ಪೂರ ಎಂಕ್ ಏತ್ ಜನ ಸೀಟ್ ಬಾಡು ಅಂತ ಗೊತ್ತು ಬಿರೋಡು ಪಿರವಡೆ ಸೀಟಿ ಪಾಡ್ನು ಪಿರವಡೆ ಏರಣ್ಣ ವಿಸಿಲಿ ದೀಪೇರ ಮಾರೆ ಎದುರುಡಾತೆ ವಿಸಿಲಿ ದೀಪ ಇತ್ತೆ ಪಿರವಡ್ಲ ವಿಸಿಲ್ ಹಾಕಿದ್ರೆ ಶುರು ಮಲ್ತೇರ ವಿಸಿಲ್ ವಿಸಿಲ್ ಇತ್ತೆ ಪಿರವಡೆ ವಿಸಿಲ್ ಹಾಕಿದ್ರೆ ಶುರು ಮಲ್ತೇರ ಬೇತೆದಾಲ ಹಾಕಿದ್ಯಾರ ಬೇತೆದಾಲ ಹಾಕಿದ್ಯಾರ ಬೇತೆಲ್ಲ ಹಾಕಿದ್ಯಾರಪ್ಪ ಆದ ಕ್ಲಾಪು ಇತ್ತೆ ಕ್ಲಾಪ್ ಹಾಕಿನಾಗಿರ ಪಿರದಿರ್ಗದ್ದು ತುಯರ ಸನಿಯ ಪಿರದಿರ್ಗದ್ದು ತುಯರ ಸನಿಯ ಎಂಕ್ ನಾಲಿ ಬೇನೆ ಪೂರಬೌಡು ಯಾರ ಪರಬಂದು ಅಬ್ಬಾ ಅವಂದಿ ಪುಂಜು ಓ ಇದು ಇಂಚ ಮಲ್ತಿಂಡ ಆವಂದಿ ದಾದ ಒಂಚೂರು ಸೀರಿಯಸ್ನೆಸ್ ಇಪ್ಪೊಡು ಗೊತ್ತುಂಡಿ ದಾದ ಇತ ಮದಿಮೆ ಮಲ್ಪುಂಡು ಬಂಡ ಇತ ಯಾನ್ ಕೇನು ಈ ರೀತಿ ಮದಿಮೆ ದಾನಿ ದಾದ ಅನ್ಪಾರು ಯಾನು ಮದ್ಮೆ ದಾನಿ ಸೀದಾ ಮದ್ಮೆ ಅದು ಇಲ್ಲಾಗ ಬರ್ಪೆ ಬತ್ತಾರೆ ಬತ್ತಾರೆ ಇಲ್ಲಾಗ ಬರ್ತದೆ ಇಲ್ಲದ ಬಾಕಿಲ್ ಬಾಕಿಲ್ ಬಾರ್ದೆ ಅಂಚಿಂಚಿ ತೂಪೆ ಏರಾಂಡ ಉಳ್ಳೇರ ರಪ್ಪ ಅಡಿಕ ಕೈ ಬಾಡುವೆ ಎಂಜಿನಿ ಕುಪ್ಪಿದೆಪ್ಪುವೆ ಕುಪ್ಪಿದೆತ್ತದು ಬೂಚಲೆತ್ತದು ಪರ್ಪೆ ಅದೇ ಅಡೇಗೆ ಪಾಡುವೆ ಆನಿಲ್ಲ ಪರ್ಪಿನೇನಾ ಅಂದ್ ಅಂಚತ್ತು ಈ ರೀತಿ ಯಾನ್ ಕೇನು ಇತ ಈ ರೀತಿ ಮದಿಮೆ ಅಂಡ್ ದೀಕ ಈ ರೀತಿ ಬೊಡೆದಿನ ಹನಿಮೂನ್ ಲೇತೊಂಬ ಪಾರ ಅಂದೆ ವೆರಿ ಗುಡ್ ಹನಿಮೂನ್ ಲೇತೊಂದು ಪೋಡು ಇರ ಹನಿಮೂನ್ ಗೋಡೆ ಲೇತೊಂಬ ಪಾರ ಸೋಮೇಶ್ವರಗೆ ಲೇತೊಪ್ಪೆ ಸೋಮೇಶ್ವರ ದಾದ ಪಿಂಡ ಬಿಡ್ರಿ ಹೋಪಿನ ಸೋಮೇಶ್ವರ ಗತ್ತ ಮಲ ಮಲ ಪ್ಲೇಸ್ ಮತ್ತ ಹನಿಮೂನ್ ಪೋಪಿನ ಗೊತ್ತುಂಡೆ ಯಾನೆ ಅಮೆರಿಕಾಗ ಪೋಪಿ ಅಲೆ ಅಂಚ ಕಲ್ಪುಲೆ ತುದು ಕಲ್ಪುಲೆ ಎಕ್ಕ ಬಡದಿ ಬರ್ಚಿ ಅಮೆರಿಕಾಗ ಒಂಜಿ 150 ರೂಪಾಯಿ ಪೋದು ಬರ್ರೆ ಅಂದ 150 ರೂಪಾಯಿ ಅಮೆರಿಕಾಗ 150 ರೂಪಾಯಿಗೆ ಇರು ಮೂಲು ಚರ್ಮುರಿ ತಿಂದಿಗೆ ಇರು ಮೂಲೆ ಕುಲ್ಲಿ ಎಂಚಿನಿ ಬಲ್ಲೆ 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 ಯಾನ್ ಸತ್ಯ ಪನ್ಪುನು ಇದೈತೆ ನಮ್ಮ ಅಂದತೆ ಇದು ಯಾನ್ ಪೊದು ಮಲ್ಪುನು ಪನ್ನಿ ಎಡ್ಡೆಡ್ಡೆ ರೀತಿ ಯಾನ್ ಇರೆ ಮಲ್ಪೊಡ್ಚಾ ಪೊದು ಮನ್ಪೊಡು ಇತ್ತೆ ಮದಿಮೆದ ಬಗ್ಗೆ ಇರೆ ಒಂಜಿ ಕ್ಲಿಯರ್ ಕಟ್ ಐಡಿಯಾ ಬೋಡು ಅದೇ ನಾನೇ ಐಡಿಯಾ ಪಂದೆ ಮದ್ಮೆ ಇಂಚಿನ ಕಾಣೆ ಪುಲ್ಯ ಕಾಂಡೆ 5 ಗಂಟೆಗೆ ತರಕಾಯಿ ಮೇಯ್ಕ ಮೀದು ಸೀದಾ ವಾಲ್ಗ್ ಪೋದು ಅಲ್ಪ ಭಟ್ರು ಒಂಜಿ ಪುರ್ಲುದ ಪಾತೆರ ಪನ್ಪಿನ ಹಂಗಲ್ಲೇ ತಂತು ನಾನ ನಿನ್ನ ನಿನ್ನ ಜೀವನ ನನ್ನ ಈ ಏತ ದಿನ ಒರಿವನ ಎಂಕ್ ಒಂದು ಬಂಜಾರಿ ಬಾರಿ ಬಂಗ ಆಪುಣೆನ ಏ ಅವ ಅಂಚತ್ತು ದಾದ ಮಂತ್ರ ಗೊತ್ತುಂಡ ಮಾಂಗಲ್ಯಂ ತಂತು ನಾನೇನ ಮಮ ಜೀವನ ಹೇತುನ ಆಯ್ತು ಅರ್ಥ ದಾದ ಗೊತ್ತುಂಡ ರಡ್ಡ ಜೀವಲು ಒಂಜಾದ ಬದುಕು ನಾವು ಅವು ಅವು ಶಾಶ್ವತವಾದ ಬದುಕು ನಾವು ಆತೇನಾ ಈತೆತ್ತಿ ಆತ ಮಾತ ಆಯ್ ಬಕ್ಕ ಜನಕ್ಕೆ ಪೂರ ತಂದು ಬಾರಂಜಿ ಬಂಜಾರ ಮನಸ್ಸು ಕೊರಡು ಬಗೆ ಬಗೆದ ಕಜಿಪು ಎಂಜಿನ ಕರ್ಕುಂಡದ ಕಜಿಪು ಕಾಯ್ದ ಕಜಿಪು ಚಟ್ಟಂಬಡೆ ಪಾಯಸ ಹೋಳಿಗೆ ಬಕ ಜನಕ್ಕೆ ಪೂರ ಫೋನ್ ಹಾಕ್ಲಾಡಿ ನಾಲೈನ್ ಬಗ ಬಕ್ಸ ಈತ ಮಾತ ಗೌಜಿ ಔಟ್ ಇರ್ನ ಮದ್ಮೆ ಓಲಾತೀನಿ ಉಬಾರಡು ಎಂಚಿನ ಮದ್ಮೆ ಆತಿನ ಸಾವಾತಿನ ಓ ದ್ಯಾವ ಆನಿಯ ನಾನು ಪೂರ ಡೆಕೋರೇಷನ್ ಪೂರ ಮಲ್ತದೆ ಪಿರೌಡೆ ಕುಲ್ಲಾದೀನಿ ಮಾರೆ ಎದುರು ಎನ್ನ ಫೋಟೋ ದೀನಿ ನಾಲೈನ್ ಜನ ಪ್ರಾಯದಕಲು ಬತ್ತದು ಅರಿಯ ಫೋಟೋಕೆ ದಕ್ಕಿನಿ ನಂಗೆ ದಾಲಜಿ ಕವರ್ಲಜಿ ವೈದ್ಯನ ಕವರ್ಡು ಅಕಲು ಸೀಟಿನ ಪೂರ ಜಿಂಜ ಸೀದಾ ಪೋಯಿ ಈ ಪೊಂಜಾನ ಸಾವಾತಿನಿ ಅವು ಇದಾದೆ ಗೊತ್ತುಂಡಿ ಇಲ್ಲೇ ದಕುಲ್ ದಾದ ಆನಿ ಇರೆಗೆ ಸಾವು ಮಲ್ತು ಬುಡ್ತಿ ಆತ್ಲೆ ಉಪದ್ರನ ಅಂದ ತೀರು ತುಲೆ ತುಲೆ ಅಲ್ಲ ಪೆರ್ಚಿ ತುಲೆ ನೆಕ್ಕಿ ಎಂಕ್ ಬೊಡ್ಚಾಲ್ ಎಂಕ ಸತ್ಯ ಎಂಕ್ ಬೊಡಿದಿ ಬೊಡ್ಚಿ ಎಂಕ ಡೈವರ್ಸ್ ಬೋಡು ಎಂಕ್ ಬೊಡ್ಚಿ ಬೊಡಿದಿ ಎಂಕ ಬೊಡ್ಚಿ ಈರೆಗ್ ಬರ್ಚಿ ಎಂಕಲ ಬರ್ಚಿ ಈರ್ ಪೋಲೆ ಎಂಕಲ ಬೊಡ್ಚಿ I hate you I hate you ಎಂಕ್ ಬೊಡ್ಚಿ ಬೊಡಿದಿ I hate you ಹೊರ ಹೊರ ಮನೆ ಕುಲ್ಲಿ ಯಾನು ಮೇರು ಮೇರೇನು ಮದಿಮ್ಯಾದೆ ಸೋತಿನವೇ ಓ ಯಾನ್ ಬೇರೆ ಮದಿಮ್ಯಾದೆ ಸೋತಿನಿ ಇಜಿಂದ ಇಜಿನ ವಿನ್ ಆತುವೆ ಎಂಚಿನ ಓಟು ಗುಂತುಜಿನ ಪೊಂಜವು ಈಗ ಅಂಚ ಮಾತ ಪಂಡ್ರೆ ಬಲ್ಲಿ ಅಂಚ ಮಾತ ಪಂಡ್ರೆ ಬಲ್ಲಿ ದಾಯ ಬಣ್ಣ ನಿಕುಲೊಂಜಿ ಕಂಡನಿ ಬೊಡಿದು ಒಂಜಿ ಅನ್ಯೋನ್ಯ ಅದು ಅಂಚ ಬದುಕುಡು ನಿಕುಲು ಅವೇ ದಾದ ಗೊತ್ತು ನೀ ದುಂಬುದಾಕ್ಲೊಂಜಿ ಪಾತೇರ ಪಂತಿಜೇರಾ ಪಾಲಿಗೆ ಬಂದದ್ದು ಪಂಚಾಮೃತ ಎರ್ದೆಂಕ್ ರುದ್ರಾಭಿಷೇಕನೇ ಆತು ಪಾತೇರು ತುಲೆ ಪಾತೇರು ತುಲೆ ಪಾತೇರ್ನ ಇಂಚನೆ ಇಂಚನೆ ಪಾತೇರು ಪೆದೊಮ್ಮೆ ಪಾತೇರು ಪಾತೇರು ಅವರ ಇತ್ತೆ ಈರೆ ಕೊಂಚ ಪೊದು ಮಲ್ಪೆ ಆಕಲೇನು ಸರಿ ಮಲ್ಪೆ ಆಪುಜಿ ಇಂದು ಪೊದು ಉಂಡು ಎಡ್ಡೆ ಕಡೆತ ಪೊದು ಉಂಡು ಒಂಚೂರು ಕಪ್ಪುದ ಅವ ಇಜ್ಜಿ ಎಂಕ್ ನೆಟ್ ಕಲ್ಲರಡು ಓಲ ಆಪುಂಡು ಐಟು ಪೊರ್ಲು ಬಂದಿ ಜೋಲ ಎಡ್ಡೆ ಅಂತಿನ ಓಲೋಡು ಎಡ್ಡೆ ಮನಸ್ಸಿತ್ತನ ಎಂಕ್ ಯಾವು ಆಪುಂಡ ಆಪುಂಡು ಪ್ರಭುದೇವ ಪ್ರಭುದೇವ ನಮ್ಮೆನ ಕಾಳಿದೇವ ಪ್ರಭುದೇವ ಈ ಪುರುಷನೊಂಜಿ ಪುರುಷತ್ವದೊಂಜಿ ಪಾತಿರ ತುಲಿ ಪೊನ್ನಗು ಪೊರ್ಲು ಮುಖ್ಯತ್ತು ಪೊರ್ಲ ಕಂಟದ ಮನುಷ್ಯ ಮುಖ್ಯ ಆಹಾ ಏತು ಸೋಕುದ ಪಾತೆರ ಏತು ಸೋಕುದ ಪರ್ಲ ಯಾಪಲ ಗಲಾಟೆ ಮನ್ಪೆರ ಬಲ್ಲಿ ಗೊತ್ತುಂಡ ಯಾಪಲ ಗಲಾಟೆ ಮನ್ಪೆರ ಬಲ್ಲಿ ನಮ್ಮ ಹಿರಿಯಕ್ಲು ಒಂಜಿ ತೆರಿದಿನಕ್ಲು ಒಂಜಿ ಪಾತೆರ ಬತ್ತರು ಕಂಡನೆ ಬೊಡಿದಿ ಪಂಡ ದಾದ ಕಂಡ ಪಂಡ ಪೊನ್ನು ಬೊಡಿದಿ ಪಂಡ ಆನ್ ಏರ್ ಬನ್ನಿ ಕಂಡನಿ ಬಂಡಾಲೆ ಅವು ಜೋರ್ದ ಒಡದಿ ಪಂಡ ಮೂಲುಂಡವು ಪಾಪದ ಸರಿ ಕರೆಕ್ಟ್ ಕಂಡನಿ ಬೊಡದಿ ಪಂಡ ಎಂಚಿನ ಒಂಜಿ ಕಿಂಜನ್ನ ರೈ ಒಂಜಿ ಎಡ್ಡೆ ಒಂಜಿ ಪಾತೆರ ಬಂತು ಎಂಜಿನ ಆಶಿಕ್ ಬನಾಯಾ ಆಶಿಕ್ ಬನಾಯಾ ಈರವ್ ಕಲ್ತಿನ ತತ್ತದಿನಿ ಅವು ಆರು ಬೇತೆ ಬಂತೀನಿ ಮೇರ್ ಬೆಂದು ಪಂತಿನಿ ಮೇಸ್ರೈಸ್ವಾಣಿ ಆತ ಮೇರ್ಲ ಅವಲ ಪಣ್ಣು ಅಂಚ ವಿಷ್ಣುವರ್ಧನ್ಲ ಕೋಡೆ ಪಂತೇರು ಅದ ತಾಸೆದ ಪೇಟೆಗ್ ಊರುದ ಪಿಲಿಕುಲು ನಲಿಪುನ ಪೊರ್ಲು ತೂಯನಾ. ಇವರ ಮಣಿಪದೆ ಕುಲ್ವನ ಅವು ಕಾಪಿಕಾಡ್ ಮಾಸ್ಟರ್ ಮಧ್ಯೆ ಬಂದಿದ್ವಿ ಮಾರೆ. ಅವು ಬುಡಿ ಸೈಯಡ್ ಒಂಜಿ ತೆರೆದಿನ ಒಂಜಿ ಹಿರಿಯಕ್ಲು ಒಂಜಿ ಪಾತ್ರ ಬಂದಿರು. ಏರು ಹಿರಿಯಕ್ಲು ಏರು? ಮೈಮ್ ರಾಮದಾಸ್ ಇರ್ಲ, ಸಸಿರಾಜ್ ಕಾವುರ್ಲ ಗಟ್ಟಿದ ಪಂಚಿ ಕೊರ್ಲೆ ಮೆಸೇಜ್ ಬೋರ್ಚಿ. ಐಕ್ ಅಂಚ ಈ ಸಲ ಮೆಸೇಜ್ ಇಜ್ಜಿ. ಅಪಗಂಡ ಯಾನಾವ? ಒಂದು ಸುಂದರಿ ಭಾರಿ.